ಆ ಬಲ ಕುಲ್ಯ. ಇನಿತ್ತ ಕಾಸು ಬೋಡಿತ್ತಿನ ದನಿ ದಾನೆ ಮಾರಾಯ, ಕಾಸು ಕೇನೋಣ. ಇನ್ನಿತ್ತ ಬೇಲೆ ಮಂತಿನ ಕಾಸು ಬೋಡಿತ್ತಿನ ದಾನೆ ಮಾರಾಯ. ಬೇಲೆ ಕಾಸು ಕೊರಡ, ಧರ್ಮಗ್ ಮಲ್ಪೆರಾಪುಜ ಬೇಲೆ. ಸತ್ಯ ಪನ್ಪೆದನಿ, ಈ ಭೂಮಿಡ್ ಧರ್ಮಗ್ ತಿಕ್ಕುನು ಪಂಡ ಅವು ಒಂಜೇ ಒಂಜಿ ವಸ್ತು. ಅವು ಏರ್ಲ ಐಕ್ ಕಾಸು ದೆತ್ತೊನುಜೆರ್. ಇರೆಗ್ ಯಾನಿತ್ತೆ ಐನ್ಕೆಂಡಲ ಇರ್ ಕೊರುವಾರ್ ಅಂದ. ಹೌದಾದ ಪೊಲಿ ಪೆಟ್ಟು ಇರ್ಡೆ ನನ್ ಕಾಸು ಕೊರ್ದು ದೆತ್ತೊನೊಡು ಇಜ್ಜಿ. ಇರ್ಡೆ ಖಾಲಿ ಮೂಜಿ ಕಾಸ್ದ ದಾದ ಆತ್ ಪಂಡೆ. ಅವು ಈರೆ ಧರ್ಮ ಎಂಕ್ ನಾಲಾಯಿನ ಕೊರ್ಪಾರು, ಒಂಜತ್ತು ನಾಲಾಯಿನ ಕೊರ್ಪಾರು ಒಟ್ಟಿಗೆ. ಇಂದ ದೆತ್ತೊನು ಇನಿತ ಸಂಬಳ ಕೊರ್ಲಿ.